पटेल हाउस डे ब्लॉक गाडी फुल आतन नेर ದಂಚಿಕೊಂಡ ಕೆಟ್ಟು ಏನವ ಯಾ ಬಣ್ಣದ ನಿಕಲ್ಟ ಪಟೇಲ್ ಹೌಸ್ ದಂಚಿ ಬೊಚ್ಚಿ ಪೋಪುನ ಅಂದೆ ಲಾಸ್ಟ್ ಟೈಮ್ ಮೂಲ್ ಪಾರ್ದಿನ್ ನಮ್ಮ ಎಂಕುಲ ನಾಡೊಂದು ಬತ್ತು ಲಾಸ್ಟ್ ಬಕ್ಕಿನಿ ಮಚ್ಚಿಲಿದ ಅಲ್ಪ ಮಚ್ಚಿಲಿಡ್ದಕ್ಕ ನಾವು ನಡಪುಡ ಅಳಪ್ಪೆ ಅಲ್ಲೇ ಒಂದು വീടേ പോത്തിനാ അല്ലേ ഫസ്റ്റ് പോയാ അഞ്ചു അന്ന് ബീച്ച് റോഡ് കാസർഗോഡ് അതെന്താ ഫ്ലാഷ് ആപ്പുന്നു ഉntairie പോയി ಯಪ್ಪಾ ಎಂಕುಲುಂಡತ ಗಾಡಿ ಇದು ರಿಕ್ಷಾಕ್ ಆಗೊಂದಿಲ್ಲ
ರಿಕ್ಷಾವಿನ ತಿಕ್ಕೊಂಡಿದ್ದ ಓಡೆಗಳಿದ್ದು ಸಂತನ ಅದೇ ರಿಕ್ಷಾ ತಿಕ್ಕ ಸೀಟ್ ಹೋಗ್ತದ ಅಲ್ಪ ಕೂಡ ಪಾತ್ರೆಲ್ಲ ಹಾಕಿದ್ವಿ ನಾಯ್ಸ್ ಮ್ಯೂಸಿಕ್ ಹೇಳ್ಬೋದಿಲ್ಲ ಪಾತ್ರೆ ఎగలో తిట్టుదా సంత తిరుతాత అడగపోయిజా అయితే ఊళ్ళో రిక్షా తిక్కున సీదా పోపు అడగల పోపుజ అಳಪೆಡು ಅದೇ ಅಳಪೆಡು ಒಂದು ಕೂಡ ಉಂಡತ ಅಮ್ಯೂಸ್ಮೆಂಟ್ ಕೂಡ ಉಂಡತ ಅವ್ಳು ಅಡಗಲ ಬಾರಿ ರಿಕ್ಷಾ ಮಿಂತಿ ಕೂಡ ಸೀದಾ ಹೋಗು ರಡ್ಡಿಗಿಲ ಸಕ್ಕರೆ ಕಿಲೋ ಉಪ್ಪು ಏತೆ ರಡ್ಡಿಗಿಲ ಸಕ್ಕರೆ ಕಿಲೋ ₹5 ನಮ್ಮ ಪುರಾಲ್ದ ಬೊಂಡ ಬೇಡ್ಸ್ ಉಂಡಿ ಅವಳು ಪೋಯ ನಮ್ಮ ಪುರಾಲ್ ಜಾತ್ರೆಗೆ ಪೋಯ್ ಸಲ ಮಲ್ತಿದ್ದೆ ಬೊಂಡ ಬೈಟ್ಸ್ ಪೂಜಾರೇ ಒಬ್ಬನ ಪೂಜಾರ ಇದು ರಿಕ್ಷಾ ದಿಕ್ಕುಂಡ ಈ ಮೆಟ್ ರಿಕ್ಷಾ ಪುರ ಪೋಂದಿತ್ತು ನೈಕೆ ಸೇರಿ ಮೇಲೆ ಬರ್ತೀನಿ ಕೊಂಡು ಸಂತ ದಾದ ದಾದ ದೊಡ್ಡ ಒಕ್ಕಡಿ ತಿರುಗಿದ ಕೈ ಕರ್ಮೇನೆ ಅಂತ ಅನ್ನೋದಾಯ್ ಎಡ್ಡ ಬುದ್ಧಿ ಅದೇ ಹಲೋ ರಿಕ್ಷಾ ಎಂಗ್ಲಿ ಗಾಡಿ ಇತ್ತದು ರಿಕ್ಷಾ ದಾದ ಸಿಗ್ರೇಟಾ ಅದು ದಾದ ಗೊತ್ತುಂಡ ದಾದ ಗೊತ್ತಿಲ್ಲ ಗಾಡಿ ಇತ್ತು ತೆಂಗ್ಸೆಗೆ ಬನ್ನಗ ರಿಕ್ಷಾ ಪೋನಗಲ್ಲ ರಿಕ್ಷಾ ಬನ್ನಗ ಅಷ್ಟು ಇರ್ಕೊಂಡು ಪೋನಗ ಮಲ್ತೊಂದು ಹೋಗ್ನತೆ ಜಾಸ್ತಿ ಅತೆ ಪೋನಗಿತ್ತ ಮಲ್ತೊಂದು ಹೋಗ್ತು ಜಾಸ್ತಿ ಅಲ್ಲೇ ರಿಕ್ಷಾ ರಿಕ್ಷಾ ಕಾಪುಲ ಕಾಂಡಲ್ಲ ಅಂದಲ್ಲ ಇತ್ತ ಶೋಕು ನಮ್ಮ ಈತ ಲೇಟ್ ಪೋಪನಾಡ ಕನೆದೊಲಿ ಪಂಪ ಎಲ್ಲ ಹಚ್ಚಿ ಏರು ಅಂಚಂಚಿ ದೀನಕ್ಲಿ ಬ್ರೋ ದೆಪ್ಪೆರ್ನೆ ಅಪ್ಪು ಜೊತ ಅದ ಅಪ್ಪಳು ಕಾಪುಡೆ ಅತ್ತಲ್ಲ ನಡ್ನೊಡಗಬಹುದು ಅಂತ ಓದ್ತಿರು ದೆಪ್ಪೆರ ಅಪ್ಪುಜಿ ಅದೇ ಗಾಡಿ ಓದೋದು ಮುಂಜೆ ಕಾಲದ ಕೋಡೆ ಹಾಕ್ಬಿಟ್ಟಿದ್ದೆ ಅಂಚ ಪೋಯರೆ ಪೋಪುನಾಟ ಸುಮಾರುಂಡು ರಿಲೇಟಿವ್ಸ್ ನೇರ್ ದುಂಬುಲಲ್ಲಿ ಎಪ್ಪುನ ಹಾಕೋದು ಜನ ಈಗ ನೀವರ ವಿಸಿಟ್ ರೋಡೆ ಹಾಕೋದು ಟ್ರಾಫಿಕ್ ಜಾಮ ರಿಕ್ಷಾಡುಗಳು ಹಂಚಿಂದಗೆ ಅಲ್ಲೇ ಜಾರ್ಪುರ ಅವಲಿತ್ತಲ್ಲ ಆಯ್ತಲೆ ಬಂದಿ ಜನರೇ ಟ್ರಾಫಿಕ್ ಹೆಚ್ಚಿದ ಆಳಗಳು ಪೂಜೆ ಅಂಡತ ನಾಳೆಗೆ ರಿಕ್ಷಾಡುಗಳು ಒಂದು ಬ್ಲಾಕ್ ಮಾಡ್ಕೊಂಡು ಹೋಗಿ ಕಾಲಿಗೆ ಹೋಜ ಉಂಟು ಓಡಿ ಬಾರಿ ಫೋನ್ ಮತ್ತೆ 12 ಗಂಟೆ ಉಂಟ ಮೂಲೆ ಎಂಬಲ್ಲಿ ರೋಡ್ ಜಾಗ ಸಾಯಿಜ್ ಹೆಚ್ಚಾದ್ರೆ ಅಲ್ಲ
ಸಾಕಾ ಹೆಚ್ಚಿನಯ ಅವಳ ಗೊತ್ತಿದ್ದೀರಿ ನಾಚಿಕೆ ಅಪ್ಪುಜ ಇಂಗ್ಲ ಕಡೆ ಮೂಲ್ ದೀತು ಆ ವಾಚ್ ಮ್ಯಾನ್ ಜೊತೆ ಅದು ಒಂಚೂರು ಮಿಕ್ತದ ನೋಡು ಅದೇ ಊಟ ಅಳಕ ಪಾಯದ ಹೆಚ್ಚಲ್ಲ ಏರು ಏರ್ಬಂಡಿ ಅಂದು ಇಷ್ಟಪ್ಪ ಖಾಲಿ ಅಂಡ ಸರಿ ಮುನ್ನೊಡ್ಡು ಇತ್ತದನ್ನೇ ಪೊತ್ತುಜಿದ್ದು ಎಂಗಲ ಗಾಡಿ ಮೂಲುಂಡು ಗರುಡಿ ಜಾತ್ರೆದ ಸಂತೆರ್ದು ಏತುದ ತೊನ್ನಿ ಬಂಡ ಸಾಲೆ ನಿಲ್ಲಡಬಹುದು ತೋಜಾವೇರ್ಗಾವೆ ಈತಿ ಏಪಲ ತೊಂದು ಜೊತೆ ನಾಚಿಗೆ ಅಲ್ಲ ಅಂದು ಬೊಕ್ಕ ಇಂದಿತ್ತ ನಮ್ಮ ಕಾಲಿ ಮಲ್ತೊಂದು ಬತ್ತಿನಾತ ಇತ್ತಾವಲ್ ಇತ್ತೆಂಕುಲೆ ಮಲ್ತೊಂದು ಬತ್ತಿನ ಆಂಡಲ ಅಜಿಪ ರೂಪಾಯಿ ದೆತ್ತಿನತೆ ಫೋನ ಗೈಟ ಹೊತ್ತಂದೆ ಮೂಜಿ ಪೊಣ್ಣು ಜೋಕ್ಲಿತ್ತೆ ರತೆ ಅಂದವೆ ಜವನರ್ ಜೋಕುಲೆ ಹೆಚ್ಚಿನದ ಪಾಪ 18+ ಹತ್ತು ಬೊಕ್ಕ ಕಾಲೇಜಿದ ಜೋಕು ಆಂಡ ಅಂಚ ಅಯ್ಯೋ 50 ರೂಪಾಯಿ ಅತೆ ದೇವು ಓಲುಂಡು ಅತ್ತು 50 ರೂಪಾಯಿ ಇತ್ತೆ ಬನ್ನಾಗ 50 ರೂಪಾಯಿ ಆವಲ್ಲ ಅತೆ ಇತ್ತೆ ಈರೇ ಕಡೆ ಅಲ್ಪ ಅರ್ಧೋಡ್ ಜೈದುನಲ್ಲ ಅಂದೆ ಅರ್ಧೋಡ್ ಜಪ್ಪುಗ ಪಂಡರತ್ತ ಪಟೇಲ್ ಹೌಸುಡು ಅರ್ಧೋಡ್ ಜೊತ್ತನಲ್ಲ ವೇಸ್ಟ್ ಆತದೆ ಆತನ ಚುನ್ನ ಬೋಕ ಆಡಿ ರೋಲು ಇದು 120 ರೂಪಾಯಿ ಪೆಟ್ರೋಲ್ 1 ಲೀಟರ್ ದಿಕ್ಕದು 1 ಲೀಟರ್ ಪೆಟ್ರೋಲ್ ದಿಕ್ಕದು ಆರಾಮ ಮಾಡ್ಬೋದು ಅಜ್ಜಿ ಕೊಡಪುಡು ಏರೇಗೌಡ ಅರಕ್ಕ ಅಜ್ಜಿ ಮೀದಿ ಕೊಡಪುಡು ಏರೇಗೌಡ ಅರಕ್ಕ ಅಲ್ಪ ನಂದು ಲೈವ್ ಒಂದಿತ್ತನದ ಆಯುಷ್ ಪಂಡೆ ಇರ್ನಂಚಿಗೆ ಫೋಕಸ್ ಉಂಡು ಕ್ಯಾಮರಾಗೆ ಫೋಕಸ್ ಉಂಡು ಒಂದು ಹೆಂಗಪ್ಪ ಮಂಡೆ ನಂಜಿ ವೀವರ್ ವಿಡಿಯೋ ಮಲ್ತೆ ಹೆಂಗಡು ವಾಟ್ಸಪ್ ಸೆಂಡ್ ಮಲ್ತಿರ್ದ ಅದು ಸರಿ ಚಿನ್ನ ಒಂದು ಗೊತ್ತು ಜಂಕಂದ ಅಪ್ಲೋಡ್ ಆತಜಿ ಡೌನ್ಲೋಡ್ ಆತಜ ಅಂಚೆನೆ ತೋಜು ಟಿವಿದ ರೆಕಾರ್ಡ್ ಲಾಕ ಆತಮ ಚಿನ್ನ ಆಯುಷ್ ಪಂಡೆ ಆತಮ ಚಿನ್ನ ಫೋಕಸ್ ಉಂಟು ಅಂತ ಯಾನು ಬೊಕ್ಕ ಆಯುಷ್ ಪಂಡೆ ಬೊಕ್ಕ ಹೆಂಗ ಫ್ಲಾಶ್ ಆಯ್ತು ನಾತ್ ಜವಪಂಡ ನೆಟ್ ಸ್ಲೋ ಗರುಡಿ ಜಾತ್ರೆ ಹಿಡ್ದು ನಮ್ಮಂಜಿ ಎನ್ನ ಒಂದುಲ್ಲ ವಿಸಿಟ್ ಅಲ್ಲ ಕೊರ್ದು ವರ್ಕ ಅಂದು ಬಿದಾಡ್ನಿ ರೈಟ್ ಲೆಫ್ಟ್ ಆದ ಗರುಡಿ ಜಾತ್ರೆ ಬೈದು ನೆಕ್ಕು ಅಂಚಿ ನಿಲ್ಲಡು ಬರ್ತೀನಿ ಲೈಟ್ ಹೌದು ಆಪುನೆ ಅಂತ ಮೂರು ದಾದನ ಆಂಡು ದಾದ ಗೊತ್ತುಂಟು ದಾದಂದು ಗೊತ್ತು ಮಸ್ತ್ ಬ್ಲಾಕ್ ಉಂಡು ಆಕ್ಸಿಡೆಂಟ್ ಪೆಟ್ಟ ದಾದಂದು ಗೊತ್ತು ಜೋಲ್ ಪಂಡ ನಮ್ಮ ರೈಲ್ವೆ ಬ್ರಿಡ್ಜ್ ಉಂಟು ಆಯ್ತು ಆಡಿಟ್ಟು ರೈಲು ಮಿಟ್ಟುಡಕ್ಕ ದಾದಂದು ಗೊತ್ತುಜಿ ಪೆಟ್ಟ ಆಕ್ಸಿಡೆಂಟ್ ದಾದಂದು ಗೊತ್ತುಜಿ ಟ್ರಾಸ್ ಎಂಗಿ 4 ಗಂಟೆ ಅಂಡ್ ಟ್ರಾಫಿಕ್ ಜಾಮ್ ಅದು ಅವರು ಗಾಡಿ ಬೇರೆ ದಾದನ ಗಲಾಟೆಗೆ ಅಪ್ಪನ ಆಕ್ಸಿಡೆಂಟ್ ಆಗ್ತದೆ ನೆರೆದು ಗುರು ಅಂತಿರ್ದ ಅಲ್ಲ